ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆದೇವರ ರಾಜ್ಯ ಬಿಜೆಪಿ ಸರ್ಕಾರದ ಅಖೇರಿದ ಬಜೆಟ್ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಶುಕ್ರವಾರ ವಿಧಾನಸಭೆ ದುಂಬುದಿದ್ದಿದೆ. ಮೀನುಗಾರರಿಗೆ ವಿಶೇಷ ಯೋಜನೆಗಳನ್ನು ಕೊಡ್ತಾರೆ. ಕಂಬದ ಕೋಣೆಡು ಸೀಫುಡ್ ಪಾರ್ಕ್ ಮತ್ಸ್ಯಸೀರಿ ಪನ್ಪುಣ ಹೊಸ ಯೋಜನೆ 2 ವರ್ಷ ಕಾಲ ಮೀನುಗಾರಿಕೆಗೆ ಸಬ್ಸಿಡಿ ಬಿಲೆ ದುಂಬರಿಪಣ ಇಂಚ ಮಾತ ಬಜೆಟ್ ಘೋಷಣೆ ಮಾಡ್ತಿದ್ದಾರೆ. ರಾಜ್ಯ ಬಿಜೆಪಿ ಸರ್ಕಾರದ ಅಖೇರಿದ ಬಜೆಟ್ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಶುಕ್ರವಾರ ವಿಧಾನಸಭೆ ದುಂಬುದಿದ್ದಾರೆ. ಮೀನುಗಾರರಿಗೆ ವಿಶೇಷ ಯೋಜನೆಯನ್ನು ಬಜೆಟ್ ಕೊಡ್ತಾರೆ. ಬೈಂದೂರದ ಕಂಬದ ಕೋಣೆಡು ಸೀಫುಡ್ ಪಾರ್ಕ್ ಸ್ಥಾಪನೆಗೆ ಮುಖ್ಯ ಒತ್ತು ಕೊಡ್ತಾರೆ. ಗುಂಡಿಕಡಲ ಮೀನು ಪತ್ತನಕ್ಲೆಗೆ ಮತ್ಸ್ಯಸೀರಿ ಪನ್ಪುಣ ಹೊಸ ಯೋಜನೆ ಶುರು ಮಾಡ್ತದೈತದೆ. ಅಯ್ನ ಕೇಂದ್ರ ಸರ್ಕಾರದ ಮತ್ಸ್ಯ ಸಂಪದ ಯೋಜನೆದ ಒಟ್ಟಿಗೂ ಜೋಡಿಸದು ಜಾರಿ ಮಲ್ಪೆರೆ ನಿರ್ಧಾರ ಮಾಡ್ತದೆ. ಮೀನು ಪತ್ತನ ಓಡಲೆಗೆ GPS ಇಲ್ಲಿಜ್ಜಂದಿನ ಮೀನುಗಾರರಿಗೆ 10,000 ಇಲ್ಲಿ ಕಟ್ಟಿನ ಚಿಮಿಣಿ ಎಣ್ಣೆ ಆಧಾರದ ಓಡುಲಿನ ಪೆಟ್ರೋಲ್ ಚಾಲನೆದ ಓಡುಲಾದ ಬದಲ್ಪೆರೆ 150 ಸಬ್ಸಿಡಿ ಕೊರ್ಪುಂಡು. ಒಂದಕ್ಕೆ 40 ಕೋಟಿ ರೂಪಾಯಿ ದೆತದೀಪನೊಂದು ಘೋಷಣೆ ಮಾಡ್ತಿದ್ದಾರೆ. ಆಂಡಲ ನನ್ನದ 2 ವರ್ಷ ಕಾಲ ಮೀನುಗಾರಿಕೆಗೆ ಸಬ್ಸಿಡಿ ಬಿಲೆ ದುಂಬರಿಪುಣುವುದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಬಜೆಟ್ ತೆರಿಪಾದೇರು. ತುಳುನಾಡ ಪೆರ್ಮೆದ ಆಟದ ಭಾಗವತಿರು ಮಿತ್ತ ಮಟ್ಟದ ಸೊರೊಡ್ದು ಬಲಿಪ ಮಟ್ಟನ ಒರಿಪ ಒಂದು ಬೈದಿನ ಬಲಿಪ ನಾರಾಯಣ ಭಾಗವತಿರು ಗುರುವಾರ ರಾತ್ರಿ ತೀರಿಯರು. ಅರಗೆ 85 ವರ್ಷ ಪ್ರಾಯ ಆದಿತ್ತಂಡು. ಮೇ 20 ಉಂಡು ಮಲ್ಪನ ಭಾಗವತಿಕೆದ ಬಲಿಪೆರು 50 ಹೆಚ್ಚ ಪ್ರಸಂಗೊಲಿನ ಬಾಯ್ಪಾಟದಾರು ಬೊಕ 15 ಪ್ರಸಂಗೊಲಿನ ಕಬಿ ಆದಿತ್ಯರು. ತುಳುನಾಡ ಪಿರ್ಮೆದ ಆಟದ ಭಾಗವತಿರು ಮಿತ್ತ ಮಠದ ಸೊರೊಡ್ದು ಬಲಿಪ ರೀತಿನ ಒರಿಪ ಒಂದು ಬೈದಿನ ಬಲಿಪ ನಾರಾಯಣ ಭಾಗವತಿರು ಗುರುವಾರ ರಾತ್ರಿ ತೀರಿಯರು. ಅರಗೆ 85 ವರ್ಷ ಪ್ರಾಯ ಆದಿತ್ತಂಡು. ಕಟೀಲ್ ಶ್ರೀ ದುರ್ಗಾಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳುಡು ಪಾಕ ವರ್ಷ ಸೇವೆ ಸಂದಾದು ಬಲಿಪ ಪರಂಪರೆಡು ಮಲ್ಲ ಪುದರ್ ಪಡೆದಿತ್ತನ ಬಲಿಪೆರು 1938 ಕಾಸರಗೋಡು ಜಿಲ್ಲೆದ ಪಡ್ರೆಡು ಬಲಿಪ ಮಾಧವ ಭಟ್ ಬೊಕ್ಕ ಸರಸ್ವತಿ ಅಮ್ಮ ಮುಕ್ಳಿನ ಮಗೆಯಾದು ಪುಟನಾರು. 7ನೇ ಕ್ಲಾಸ್ ಮುಟ್ಟ ಓದುದನಾರು 6ನೇ ಪುದರ್ದ ಅಜ್ಜೆ ಬಲಿಪ ನಾರಾಯಣ ಭಾಗವತೆಡ್ದು ಪದಪನಿಯರ ಕಲ್ತದು 13ನೇ ವರ್ಷ ಪ್ರಾಯೋಡೆ ಭಾಗವತಿಗೆ ಮಲ್ತನಾರು. ಕಟೀಲ್ ಮೇಳಡು 40 ವರ್ಷ ಕಾಲ ತಿರ್ಗಾಟ ಮಲ್ತದ್ನ ಕೀರ್ತಿ ಅರೆಗುಂಡು. ಬುಡಂದೆ ಅಜಿಪ ವರ್ಷ ಆಟೊಡಿತ್ತೇರು. ಪಡ್ರೆ ಜಟಾಧಾರಿ ಮೇಳ ಕಟ್ಟದು ನಡಪಾದು ಮೇಳದ ಯಜಮಾನಿಕೆದ ಅನುಭವಲ ಆರೆಗಿತ್ತಡು. 50 ಹೆಚ್ಚ ಪ್ರಸಂಗ ಬಾಯ್ಪಾಟ ಇತ್ತನ ಬಲಿಪ ನಾರಾಯಣ ಭಾಗವತಿರು 15 ಪ್ರಸಂಗ ಬರೀನ ಕಬಿಯಾದಿತ್ತೇರು. ಆಟದ ಪೂರ್ವರಂಗ ಪಂಡ ಆಟ ಶುರು ಆಪನೆ ದುಂಬು ಸಂಗೀತನು ಸರಿಯಾದ ತಿಳಿದಿತ್ತನ ಒರಿಯೇ ಭಾಗವತಿ ಪನ್ಪುಣ ಕೀರ್ತಿ ಆರೆಗೆ ಸಂದದಿತ್ತಂಡು. ಶುದ್ಧ ಆಟದ ರೀತಿನ ಮಿತ್ತ ಮಟ್ಟದ ಅರೆನ ಸೊರಬಾರೋಡು ಪನ್ಪುಣಂಚಿನ ತಾಕತ್ತಿತ್ತನ ಬಿಲೆಬಾಳ್ನ ಮೇಯ್ 20 ಮಲ್ಪುನ ಸೊರ ಇತ್ತನ ಭಾಗವತ ಪರಂಪರೆಯನ್ನು ಮಿತ್ತದಿರ್ತನ ಮಾಮಲ್ಲ ವ್ಯಕ್ತಿತ್ವ ಬಲಿಪೇರ್ನ ವಾದಿತ್ತಲೆ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ಸಾಮಗ ಪ್ರಶಸ್ತಿ, ಕರ್ನಾಟಕ ಜನಪದ ಬೊಕ್ಕ ಯಕ್ಷಗಾನ ಅಕಾಡೆಮಿದ ಜ್ಞಾನ ಪ್ರಶಸ್ತಿ, ಕರ್ನಾಟಕ ಜನಪದ ಪರಿಷತ್ ದೊಡ್ಡಮನೆ ಲಿಂಗೇಗೌಡ ಪ್ರಶಸ್ತಿ, 71ನೇ ಅಖಿಲ ಭಾರತ ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಪ್ರಶಸ್ತಿ, ಕರ್ನಾಟಕ ಶ್ರೀ ಪ್ರಶಸ್ತಿ, ಅಗರಿ ಪ್ರಶಸ್ತಿ, ಶೇನಿ ಪ್ರಶಸ್ತಿ, ಕವಿ ಮುದ್ದಣ ಪುರಸ್ಕಾರ, ಕರ್ನಾಟಕ ಸಂಘ ದುಬೈ ಸಮ್ಮಾನ, ಕೇರಳ ಸಂಗೀತ ನಾಟಕ ಅಕಾಡೆಮಿದ ತ್ರಿಶೂರು ಗುರುಪೂಜಾ ಪ್ರಶಸ್ತಿ ಇಂಚ ಅವ್ವೇತೋ ಪ್ರಶಸ್ತಿಯೇ ಬಿರ್ದು ಸಮ್ಮಾನದ ಮರ್ಯಾದೆಗೆ ಸಂದನಾರು ಬಲಿಪ ನಾರಾಯಣ ಭಾಗವತಿರು. ಅರನ ಅಜ್ಜೆ ಬಲಿಪ ನಾರಾಯಣ ಭಾಗವತಿರು ಯಕ್ಷಗಾನ ಲೋಕೋಡು ಬಲಿಪೇರ್ನ ಮಟ್ಟು ತಾಪನೆ ಮಲ್ತನಾರು. ಪದ ಪನ್ಪುಣ ರೀತಿಡೆ ಆಟೊಡೊಂಜಿ ಮೋಡಿ ಮಲ್ತದ್ನ ಬಲಿಪೇರು ಕಪ್ಪು ಮೂಜಿ ಬೊಳ್ಪು ಐನತ ಸೊರಟು ಪದ ಪಂಡದು ಆಟದ ರಂಗುಗು ಜುವ ಕಲೆದಿಂಜಾಯ್ನಾರು. ಕರೆದು ಪೋಯಿನ ಹಿರಿಯ ಪೆರ್ಮೆದ ಭಾಗವತಿರು ಬಲಿಪೆರಿಗು ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿರು ಆಟದ ಪದ ಪನ್ಪುಣಕ್ಲು ವೇಷದಕ್ಲು ಅರ್ಥ ಪನ್ಪುಣಕ್ಲು ಅಭಿಮಾನಿಗಳು ಶ್ರದ್ಧಾಂಜಲಿ ಸಂದಾದೇರು. ತಾನು ಮಲ್ತಿನ ಸಾಧನೆಗೆ ಅಪ್ಪೆ ಅಮ್ಮೇರಿ ಬೊಕ್ಕ ತುಳುನಾಡದ ದೈವದೇವೇರಿನ ಆಶೀರ್ವಾದ ಕಾರಣ ಅಂದು ತುಳುನಾಡ ಪೆರ್ಮೆದ ದೇಶದ ಸಿನಿಮಾ ರಂಗದ ಪುದರ್ಪೋಯಿ ಕಲಾವಿದಿರು ಡಾಕ್ಟರ್ ಸುಮನ್ ತಲ್ವಾರ್ ಪಂತಿರು ಕುಡ್ಲದ ಪುರಬೋನೋಡು ಗುರುವಾರ ಕುಡ್ಲದ ಮೆಚ್ಚುಗೆದ ಸಮ್ಮಾನದ ಮರ್ಯಾದೆ ಪಡೆದ ಆರು ಪಾತೇರಿಯರು. ತುಳುನಾಡ ಪೆರ್ಮೆದ ದೇಶದ 12 ಹೆಚ್ಚ ಭಾಷೆಲೆಡು ಪುದರ್ಪೋಯಿ ಕಲಾವಿದಿರಾದಿತ್ತನ ಡಾಕ್ಟರ್ ಸುಮನ್ ತಲ್ವಾರ್ರೆಗ್ ಕುಡ್ಲಡು ಸುಮನ ತಮ್ಮನ ಮೆಚ್ಚುಗೆದ ಮರ್ಯಾದೆ ಲೇಸಿನ ಗುರುವಾರ ಕುಡ್ಲದ ಪುರಭವನಡು ಅಟ್ಟಣೆ ಮಲ್ತಿತ್ತೇರು. ಲೇಸಿಡ್ದ ದುಂಬತ್ತ ಸುಮನ್ ತಲ್ವಾರ್ರೇನು ಮಿಲಾಗ್ರೇಸ್ ಇಂಗ್ರೇಜಿ ದಲ್ಪಡದು ಗಡ್ದದ ಮೆರವಣಿಗೆಡು ಪುರಭವನ ಗೂರ್ಲೆ ತೊಂದು ಬತ್ತಿರು. ಮಂಗಳದೇವಿ ಬಿರುವೇರೆ ಸಂಘದ ಮಿನಿ ಟ್ಯಾಬ್ಲೋ, ಕಲ್ಲಡಕದ ಶಿಲ್ಪಕಲಾ ಗೊಂಬೆ, ಚೆಂಡೆ ಕೊಂಬು ವಾದ್ಯಮೇಳ, ಇರುವೈಲ ಪಾಣಿಲ ಬಾಡಪೂಜಾರ್ಲಿನ ಕಂಬ್ರದ ಇರುಕುಲು, ಬಿರುವೇರಿ ಕುಡ್ಲದ ಪಿಲಿನಲಿಕೆ, ಆಟಿ ಕಲೆಂಜನಕ್ಲು, ಪೂರ್ಣಕುಂಭ ಎದ್ಕೋನದ ಪೊಂಜೆನಕ್ಲು, ತರೆಕ್ ಪೇಟ ಕಟ್ಟದ್ನ ಸುಮನ ತಮ್ಮನ ಸಮಿತಿದಕ್ಲು ಬೊಕ್ಕ ಬಿನ್ನೆರು ಅಭಿಮಾನಿಲು ಕಲಾ ಪೋಷಕರು ಮೆರವಣಿಗೆಡಿತ್ತೇರು. ಕುದುರೆಯನ್ನು ಕಟ್ಟದ್ನ ರಥ ಮಾದರಿದ ಪೀಟೊಡು ತುಳುನಾಡ ಸಂಪ್ರದಾಯದ ದುತ್ತೈತದುಡು ಸುಮನ್ ತಲ್ವಾರ್ರೇನು ಕುಲ್ಲಾದು ಗಡ್ದದ ಮೆರವಣಿಗೆ ಮೂಡ್ದು ಬತ್ತಲು.
ಡಾಕ್ಟರ್ ಸುಮನ್ ತಲ್ವಾರ್ ಅಭಿನಂದನಾ ಸಮಿತಿದ ಗುರ್ಕಾರಿರು ಲೀಲಾಕ್ಷ ಬೀಕರ್ ಕೆರೆರು ಎದುಕೊಂದು ಸುರೂತ ಪಾತೆರ ಪಂಡಿರು. ಕುಣಿಗಲ್ ಸೋಲೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ, ಇಂಧನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮಂತ್ರಿ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಬೊಕ್ಕ ಬಿನ್ನೇರ್ನ ಒಟ್ಟು ಸೇರಿಗೆಡು ಕಾರ್ಯಕ್ರಮ ಉದಿಪನಾಂಡು. ಮೇಯರ್ ಜಯಾನಂದ ಅಂಚನ್, ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್, ಶಾಸಕರಾಯಿನ ಉಮನಾಥ ಕೋಟ್ಯಾನ್, ಡಾಕ್ಟರ್ ಭರತ್ ಶೆಟ್ಟಿ, ದುಂಬುದ ಮಂತ್ರಿ ಕೃಷ್ಣನ್ ಜೆ ಪಾಲೆಮರ್ ಇತ್ತದು ಸುಮನ್ ತಲ್ವಾರ್ರೆಗ್ ಗಡ್ದದ ಸಮ್ಮನದ ಮರ್ಯಾದೆ ಮಲ್ತೇರು. ಸುಮನ್ ತಲ್ವಾರ್ ಪಾತಿರ್ದು ಎನ್ನ ಸಾಧನೆಗೆ ಅಪ್ಪೆ ಅಮ್ಮೇರ್ ಬೊಕ್ಕ ತುಳುನಾಡದ ದೈವ ದೇವೇರ್ನ ಆಶೀರ್ವಾದ ಕಾರಣ ಪರ ಊರುಗು ಪೋದು ಸಿನಿಮೋಡು ಮಿತ್ತು ಬರ್ಪುನವು ಆತ ಸುಲಭದ ಕೆಲಸತ್ತು. 1978 ರಜನಿಕಾಂತೇರ್ನ ಒಟ್ಟುಗು ಸಿನಿಮೋಡಿತ್ತೆ ಆರ ಇತ್ತೆಲ ಏನನ ಮರತದಿರು ಪುಟ್ಟುನ ಊರುಡು ಸುರುತ ಸಮ್ಮನ ಏಪುಗುಲ ಮರಪಂದಿನ ಪೆರ್ಮೆದ ಸಂಗತಿಯನ್ನು ಪಂಡಿರು. ಪೂರ ಕ್ಲೀನ ಆಶೀರ್ವಾದ ಸುಮನ್ ಎಡ್ಡೆ ತೋಜೋಡು, ಸುಮನ್ ಎಡ್ಡೆ ಫೈಟಿಂಗ್ ಸೀಕ್ವೆನ್ಸ್ ಎಡ್ಡೆ ಫೈಟ್ ಕಂಪೋಸ್ ಮಲ್ಪೋಡು, ಸುಮನ್ ಎಡ್ಡೆ ಡಾನ್ಸ್ ಮೂಮೆಂಟ್ ಕೊರೋಡು ಅಂಚೆ ಪೂರ ಮಲ್ತದ ತಯಾರು ಮಲ್ತದ ಕಾಸ್ಟ್ಯೂಮರ್ಸ್ ಪೂರ ಹಿಂಗೆ ಎಡ್ಡೆ ಕಾಸ್ಟ್ಯೂಮ್ ಮಲ್ತದ ಅಂಚೆ ಪೂರ ಮಲ್ತದೆ ಅಕ್ಲೆ ಪೂರ ಕ್ಲೇಗ್ಲನ್ನ ಪಾದಾಗ ಅಕ್ಲೆ ನಮಸ್ಕಾರ. ಈ ಜನ ಅಕ್ಲು ಈ ಜನ ಇನಿ ಯಾನ್ ಈ ಪೊಸಿಷನ್ ಯಾನ್ ಇಜ್ಜನ್ ಸುಮಾರು ಅವಾರ್ಡ್ಸ್ ಪೂರ ಬೈದಂಡು, ಸ್ಟೇಟ್ ಅವಾರ್ಡ್ ಬೈದಂಡು ಸುಮಾರು ಬೈದಂಡು. ಇಡೀ ಕರ್ನಾಟಕಡು ಸುಮಾರು ಪರ್ಬ ಹೆಬ್ಬೆ ಪೂರ ಅವನು ನಮ್ಮ ಊರದ ಪೂಜೆ ಅವಡು ನಮ್ಮ ಊರದ ಪರ್ಬ ನಿತ್ತನ ಐಕ ರಜೆ ಇಜ್ಜಿ ಯಾನ್ ಕೇಳಿ ನಿಂಚ ಬಂದಾಗ ಮೈಸೂರು ಡಾಪಿನ ಹೆಬ್ಬೆಗೆ ನಮ್ಕು ದಯ ರಜಾ, ಬೆಂಗಳೂರು ಆಪಿನ ಹೆಬ್ಬೆ ನಮ್ಕು ದಯ ರಜಾ, ನಮ್ಮ ಊರುಡ ಆಪಿನ ತುಳುನಾಡದ ಆಪಿನ ಓವಾಂಡ್ಲ ನಮ್ಮ ದೈವ ಕಾರ್ಯಕ್ರಮ ಅವಡು ಕೋಲ ಅವಡು ನಾಗದ ಪೂಜೆ ಅವಡು ಇಂಚಿನ ಉಂಜಿಲ ಉಳ್ಪಾಡು ಐಕು ರಜಾ ಕೂರ್ಲಿ. ಮಂತ್ರಿ ವಿ ಸುನೀಲ್ ಕುಮಾರ್ ಪಾತಿರ್ದು ಸಿನಿಮಾ ರಂಗದ ಒಟ್ಟಿಗೂ ತಲ್ವಾರ್ ಸಮಾಜಡು ಜಾಗೃತಿ ಮೂಡವನ ಬೇಲೆ ಮಲ್ತದಿರು ಪಂಡಿರು. ಇವತ್ತು ಕೂಡ ಜನಮಾನಸದಲ್ಲಿದ್ದಾರೆ ಅಂತಾದ್ರೆ ಅದು ಸುಮನ್ ತಲ್ವಾರ್ ಅಂತ ಹೇಳಲಿಕ್ಕೆ ನಮಗೆ ಅತ್ಯಂತ ಸಂತೋಷ ಇದೆ. ಇವತ್ತಿನ ಯುವ ಪೀಳಿಗೆಯ ಹೊಸ ಹೊಸ ರೀತಿಯಾದಂಥ ಅಭಿಲಾಷೆಗಳು ಆಸಕ್ತಿಗಳ ನಡುವೆಯೂ ಕೂಡ ಚಲನಚಿತ್ರಗಳು ಅತ್ಯಂತ ಪ್ರಸಿದ್ಧ ಆಗಬೇಕಾಗಿರುವಂಥದ್ದು ಬಹಳ ಅಪರೂಪವಾದಂಥ ಸಂಗತಿ. ಅಂಥ ಸಂದರ್ಭದಲ್ಲಿ ಸುಮನ್ ತಲ್ವಾರ್ ಅವರ ಚಲನಚಿತ್ರ ಇವತ್ತು ಎಲ್ಲ ಭಾಷೆಯ ಮತ್ತು ಎಲ್ಲ ವಯಸ್ಸಿನ ವ್ಯಕ್ತಿಗಳಿಗೆ ಇಷ್ಟ ಆಗುತ್ತೆ, ಅವರನ್ನು ಗುರುತಿಸ್ತಾರೆ ಅಂತಾದರೆ ಬಹುಶಃ ಅವರ ವಿಶೇಷವಾದಂಥ ಅಭಿನಯದ ಕಾರಣಕ್ಕೆ ಈ ಎಲ್ಲ ಜನ ಇವತ್ತು ಆಕರ್ಷಿತರಾಗಿದ್ದಾರೆ. ನಳಿನ್ ಕುಮಾರ್ ಕಟೀಲ್, ಉಮನಾಥ ಕೋಟ್ಯಾನ್, ಕೃಷ್ಣಜಿ ಪಾಲೆಮಾರ್ ಪಾತಿರ್ದು ಎಡ್ಡೆಪ್ಪು ಬಯಕಿರು. ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಎಲ್ಲೆ ಪ್ರಾಯೋಡಿ ಬಿರ್ಸಿರಾದಿತ್ತನ ಸುಮನ್ ಅರೆನ ಬಿರ್ಸಾದಿಗಿಡ್ದು ಮಿತ್ತ ಮಟ್ಟಗು ಏರ್ನಾರು ಪ್ರತಿಭೆಲಿಗೆ ಮರ್ಯಾದೆ ಕೊರ್ಪುನಾರಿನ ಗುಣ ಮಾತೆರಿಗಳ ಮಾದರಿಯಿಂದ ಪಂಡೀರು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಪಣವದ ಅಧಿಕಾರಿ ಆರ್ ಪದ್ಮರಾಜ್, ಬಹರೈನ್ ಬಿರ್ವೇರೆ ಸಂಘದ ರಾಜ್ಕುಮಾರ್, ಸಿನಿಮಾ ನಿರ್ದೇಶಕರು ವಿಜಯಕುಮಾರ್ ಕೋಡ್ಯಾಲ್ ಬೈಲ್, ಉದ್ಯಮಿ ಡಾಕ್ಟರ್ ಗೋವಿಂದ ಬಾಬು ಪೂಜಾರಿ, ಬಿರ್ವೇರೆ ಮಹಾಮಂಡಲದ ಡಾಕ್ಟರ್ ರಾಜಶೇಖರ್ ಕೋಟ್ಯಾನ್, ಗೆಜ್ಜಗಿರಿ ಕ್ಷೇತ್ರದ ಪಿತಾಂಬರ ಹೆರಾಜೆ, ಅತ್ತಾವರ ಶ್ರೀ ಗೋಪಿನಾಥ ದೇವಸ್ಥಾನದ ರತೀಂದ್ರನಾಥ ಅತ್ತಾವರ, ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರು ರಾಜೇಶ್, ಡಾಕ್ಟರ್ ಸುಮನ್ ತಲ್ವಾರ್ ಅಭಿನಂದನಾ ಸಮಿತಿದ ಮರ್ಯಾದಿ ಗುರ್ಕಾರ್ಯರು ಸಾಂಬಶಿವರಾವ್, ಪ್ರಧಾನ ಕಾರ್ಯಂತರ ರಾಜರತ್ನ ಸನಿಲ್, ವಿಶ್ವ ಕನ್ನಡ ಸಂಸ್ಕೃತಿ ಸಮ್ಮೇಳನ ಸಮಿತಿದ ಗುರ್ಕಾರ್ಯರು ಕೆಪಿ ಮಂಜುನಾಥ ಸಾಗರ ಬೊಕ್ಕ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ದೆ ತೊಂಡಿರು. ದಿನೇಶ್ ಸುವರ್ಣರಾಯಿ ಬೊಕ್ಕ ಶರ್ಮಿಳಾ ಅಮೀನ್ ಕಾರ್ಯಕ್ರಮ ಸುಧಾರ್ತಿರು. ದಿನಮಂಜೂರು ಬೇರೆದಾರು ಒರಿ ತೀರ್ದಿತ್ತದು ಅರನ್ ಟೆಂಪೋ ರಿಕ್ಷೋಡು ಕಾಣತದು ಮಾರ್ಗದ ಬರಿತ ಕಜೌದ ರಾಶಿಗ್ ದಕ್ಕದು ಪೋಯಿನ ಮನುಷ್ಯತ್ವ ದಾಂತಿನ ಸಂಗತಿ ಒಂಜಿ ಒಡಿಪು ಜಿಲ್ಲೆದ ಕೆಮ್ಮಣ್ಣ ಸಂತೆ ಮಾರ್ಕೆಟ್ದ ಕೈತಲು ಗುರುವಾರ ನಡೆತದಲು. ದಿನಮಂಜೂರು ಬೇಲೆದಾರು ಒರಿ ತೀರ್ದಿತ್ತದು ಅರನ್ ಟೆಂಪೋ ರಿಕ್ಷೋಡು ಕಾಣತದು ಮಾರ್ಗದ ಬರಿತ ಕಜೌದ ರಾಶಿಗ್ ದಕ್ಕದು ಪೋಯಿನ ಮನುಷ್ಯತ್ವ ದಾಂತಿನ ಸಂಗತಿ ಒಂಜಿ ಒಡಿಪು ಜಿಲ್ಲೆದ ಕೆಮ್ಮಣ್ಣ ಸಂತೆ ಮಾರ್ಕೆಟ್ದ ಕೈತಲು ಗುರುವಾರ ನಡೆತದಲು. ಜೀವ ಬುಡ್ನಾರು ಹಾವೇರಿ ಜಿಲ್ಲೆ ಹಾನಗಲ್ದ ಹನುಮಂತ ಪುದರ್ದಾರ ಪಂಡದು ಗುರುತು ಮಲ್ತದೇರು. ಟೆಂಪೋ ರಿಕ್ಷಾದಕ್ಲು ಬೇರೆ ಮುಗಿಸಿದ ಪೋನಾಗ ಟೆಂಪೋಡು ಜನ ತೀರ್ದು ನಿಂತುದು ಕೆಮ್ಮಣ್ಣು ಸಂತೆ ಮಾರ್ಕೆಟ್ ಕೈತಲ್ದ ಕಜೌಳಿನ ರಾಶಿಗೆ ಪುನಃ ದಕ್ಕದು ಪೋತೇರು. ಮಾಹಿತಿ ಗೊತ್ತಾದ ಸಮಾಜ ಸೇವಕರು ಈಶ್ವರ ಮಲ್ಪೆ ಜಾಗಿಗೆ ಬತ್ತುವುದು ಒಡಿಪು ಅಜ್ಜರಕಾಡ ಆಸ್ಪತ್ರೆಗೆ ಪುನಃ ಸಾಗದಿರು. ಜನ ಎಂಚ ತೀರ್ದೇರೆಂದು ಮಾಹಿತಿ ಕೊಡತೆ ಈ ಬಗೆಟ್ ಮಲ್ಪೆ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರು.
ಅಣ್ಣೆಮೆಗ್ಗಿ ಸಂಗೀತ ಕಲಾವಿದರು ಒಂಜೇ ದಿನ ತೀರ್ನ ಬೇಜಾರದ ಸಂಗತಿ ಉಡುಪಿ ಜಿಲ್ಲೆ ಬ್ರಹ್ಮಾವರ ತಾಲೂಕುದ ದೇವಾಡಿಗೆರ್ನ ಬೊಟ್ಟುಡು ಗುರುವಾರ ನಡೆತದೆ. ರಘುನಾಥ ದೇವಾಡಿಗೆ ಬೊಕ್ಕ ಸುಮತಿ ದೇವಾಡಿಗೆರ್ನ ಮಗಲ್ ಆದುಪುನ 40 ವರ್ಷ ಪ್ರಾಯದ ರಾಘವೇಂದ್ರ ಯಾನೆ ಮೋನ ಬೊಕ್ಕ 51 ವರ್ಷ ಪ್ರಾಯದ ಗಣೇಶ್ ದೇವಾಡಿಗ ತೀರ್ನ ಜವನಿರಾದುಲ್ಲೇರು. ಅಣ್ಣೆಮೆಗ್ಗಿ ಸಂಗೀತ ಕಲಾವಿದರು ಒಂಜೇ ದಿನ ತೀರ್ನ ಬೇಜಾರದ ಸಂಗತಿ ಉಡುಪಿ ಜಿಲ್ಲೆ ಬ್ರಹ್ಮಾವರ ತಾಲೂಕುದ ದೇವಾಡಿಗೆರ್ನ ಬೊಟ್ಟುಡು ಗುರುವಾರ ನಡೆತದೆ. ರಘುನಾಥ ದೇವಾಡಿಗೆ ಬೊಕ್ಕ ಸುಮತಿ ದೇವಾಡಿಗೆರ್ನ ಮಗಲ್ಲು ಆದುಪುನ 40 ವರ್ಷದ ರಾಘವೇಂದ್ರ ಯಾನೆ ಮೋನ ಬೊಕ್ಕ 51 ವರ್ಷ ಪ್ರಾಯದ ಗಣೇಶ್ ದೇವಾಡಿಗ ತೀರ್ನ ಜವನೇರಾದುಲ್ಲೇರು. ರಾಘವೇಂದ್ರ ಯಾನೆ ಮೋನ ಒಂತೆಕಾಲ ಹುಷರಿಜ್ಜಂದೆ ಅದು ಗುರುವಾರ ಕಾಂಡೆ ತೀರ್ದೇರು. ಸುದ್ದಿಕೇಂದು ಮಧ್ಯಾಹ್ನ ಅಣ್ಣೆ ಗಣೇಶ್ ದೇವಾಡಿಗೆರ್ಲ ತೀರ್ದೇರು. ಮೆಕ್ಲು ಇರುವೇರ್ಲ ಒಂಜೇ ಇಲ್ಲಡ ವಾಸ ಮಲ್ತೊಂದಿತ್ತೇರು. ಇರುವೇರ್ಲ ವಾದ್ಯ ಸಂಗೀತೋಡು ನಾಡುಡೋರ್ಮೆ ಪುದರ ಪಡೆದಿತ್ತದು. ಅಕ್ಲು ತೀರ್ನೆಡ್ದವರ ಒಂಜೇ ದಿನ ಸಂಗೀತದ ಸ್ವರ ಉಂತುದುಂಡು. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣಾಥೇಶ್ವರ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ಮಹಾಶಿವರಾತ್ರಿದ ಉಚ್ಚಯ ಸೋಮವಾರ ಕೊಡಿಯೇರ್ದು ನಡೆತಂಡು. ಶುಕ್ರವಾರ ಕಾಂಡೆ ಮಹಾರುದ್ರ ಹೋಮ ಪಾರ್ವತಿ ಪರಮೇಶ್ವರಿಯರು ಯಜ್ಞ ಮಂಟಪ ಪೊಗ್ಗು ನಡೆದು ಬೊಕ್ಕ ಪಗೇಲು ಉಚ್ಚಯ ಬಲಿ ನಡೆತದೆ. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣಾಥೇಶ್ವರ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ಮಹಾಶಿವರಾತ್ರಿದ ಉಚ್ಚಯ ಸೋಮವಾರ ಕೊಡಿಯೇರ್ದು ನಡೆತಂಡು. 5ನೇ ದಿನ ಶುಕ್ರವಾರ ಕಾಂಡೆ ಮಹಾರುದ್ರ ಹೋಮ ನಡಪಾಯರು. ಪಾರ್ವತಿ ಪರಮೇಶ್ವರಿಯರು ಯಜ್ಞ ಮಂಟಪ ಪೊಗ್ಗು ನಡೆದು ಬೊಕ್ಕ ಪಗೇಲು ಉಚ್ಚಯ ಬಲಿ ನಡೆತದೆ. ಮಧ್ಯಾಹ್ನ ಪಂಚಾಮೃತ ಅಭಿಷೇಕ ನಡಪಾದು ಮಾಪೂಜೆ ಮಲ್ತೇರು. ಊರ ಪರವೂರ ಭಕ್ತರಿ ಪೊರ್ತುಡಿತದು ಶ್ರೀ ಗೋಕರ್ಣಾಥ ಅನ್ನಪೂರ್ಣೇಶ್ವರಿ ಬೊಕ್ಕ ಪರಿವಾರ ದೇವರ ಕಲೆರನ ಇಂಬು ನಟ್ಟೊಂಡೇರು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಪಣವದ ಅಧಿಕಾರಿ ಆರ್ ಪದ್ಮರಾಜ್ ನಮ್ಮ ಕುಳ್ಳದೊಟ್ಟಿಗೆ ಪಾತಿರ್ದು. ಸಂತೋಷಿ ಕಲಾ ಮಂಟಪಡು ಸಾಂಸ್ಕೃತಿಕ ವಿಶೇಷ ಕಾರ್ಯಕ್ರಮಗಳು ನಡೆತಂದುಂಡು. ಶನಿವಾರ ಮಹಾಶಿವರಾತ್ರಿದ ದಿನ ಉಮಾಮಹೇಶ್ವರ ಹೋಮ, ಮಹಾರುದ್ರಾಭಿಷೇಕ, ನೂದು ಬೊಂಡಾಭಿಷೇಕ, ಮಾಪೂಜೆ, ರಾತ್ರಿ ರಥೋತ್ಸವ, ಶಿವಬಲಿ, ಮಹಾಶಿವರಾತ್ರಿದ ಜಾಗರಣೆ ನಡಪ್ಪಿರ ಉಂಟು. ಈ ಮಾತ ಕಾರ್ಯಕ್ರಮಟು ಮಾತೆರ್ಲ ಪಾಲ್ದೆತ್ತು ನೋಡುಂದು ಪದ್ಮರಾಜ್ ಕೇಂಡುಂಡೇರು. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಂದ ಸ್ಥಾಪಿಸಲ್ಪಟ್ಟಂತಹ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರದ ವರ್ಷಾವಧಿ ಜಾತ್ರಾ ಮಹೋತ್ಸವ ಹಾಗೆ ಶಿವರಾತ್ರಿ ಮಹೋತ್ಸವ ಈಗ ಮೊನ್ನೆ 13ನೇ ತಾರೀಕಿನಿಂದ ಇಲ್ಲಿ ಆರಂಭಗೊಂಡಿದೆ. ಎಲ್ಲ ಧಾರ್ಮಿಕ ಪೂಜಾ ಕಾರ್ಯಕ್ರಮಗಳು ವಿಧಿವಿತ್ತವಾಗಿ ನಡೀತಾ ಇದೆ. ಈ ದಿವಸ ವಿಶೇಷವಾಗಿ ಬೆಳಿಗ್ಗೆ ಹಗಲೋತ್ಸವ, ಮಹಾರುದ್ರ ಹೋಮ ಹಗಲೋತ್ಸವ ಈಗಾಗಲೇ ಜರುಗಿತು. ಇನ್ನು ಕೆಲವೇ ನಿಮಿಷಗಳಲ್ಲಿ ಮಧ್ಯಾಹ್ನದಲ್ಲಿ ಮಹಾಪೂಜೆ ಹಾಗೆ ಪ್ರಸಾದ ವಿತರಣೆ ಜರಗಲಿಕ್ಕಿದೆ. ಸಂಜೆ ಕೂಡ ನಮ್ಮ ಕ್ಷೇತ್ರದ ಸಂತೋಷಿ ಕಲಾ ಮಂಟಪದಲ್ಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಕೂಡ ಜರಗಲಿಕ್ಕಿದೆ. ಅದರೊಟ್ಟಿಗೆ 8:45 ಗಂಟೆಗೆ ಸರಿಯಾಗಿ ಮಹಾಪೂಜೆ ಉತ್ಸವ ಜರಗಲಿಕ್ಕಿದೆ. ನಾಳೆ ದಿವಸ ವಿಶೇಷವಾಗಿ ಮಹಾಶಿವರಾತ್ರಿ ಮಹೋತ್ಸವದ ಅಂಗವಾಗಿ ಶ್ರೀ ಕ್ಷೇತ್ರದಲ್ಲಿ 9 ಗಂಟೆಗೆ ಉಮಾಮಹೇಶ್ವರಿ ಹೋಮ ಹಾಗೆ 11 ಗಂಟೆಗೆ ಶತಸಿಯಾಳಾಭಿಷೇಕ ಹಾಗೆ ಮಹಾರುದ್ರಾಭಿಷೇಕ ಮಹಾಪೂಜೆ ಜರಗಲಿಕ್ಕಿದೆ. ಅದರ ನಂತರ 8 ಗಂಟೆಗೆ ಸರಿಯಾಗಿ ಸೇವಾರ್ಥಿಗಳ ಒಂದು ವಿಶೇಷ ರಥೋತ್ಸವ ಕೂಡ ಜರಗಲಿಕ್ಕಿದೆ. ಅದಾದ ನಂತರ 10 ಗಂಟೆಗೆ ವಿಷ್ಣು ಬಲಿ ಉತ್ಸವ ಜರಗಲಿಕ್ಕಿದೆ. ಇದೇ ಸಂದರ್ಭದಲ್ಲಿ ನಮ್ಮ ಕ್ಷೇತ್ರದ ಸಂತೋಷಿ ಕಲಾ ಮಂಟಪದಲ್ಲಿ ಈ ರಾಜ್ಯದ ಖ್ಯಾತ ಕಲಾವಿದರಿಂದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಕೂಡ ಆಯೋಜನೆ ಮಾಡಿದ್ದೇವೆ. ಈ ವಿಷ್ಣು ಬಲಿ ಉತ್ಸವ ಆದ ನಂತರ ಈ ಶಿವರಾತ್ರಿಯ ಜಾಗರಣೆ ಉತ್ಸವಗಳು ಜರಗಲಿಕ್ಕಿದೆ. ಉಳ್ಳಾಲ ಸೇನೆರ ಬೈಲ್ದ ಶ್ರೀ ಒಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿನ ದೈವಸ್ಥಾನನು ಪಿರ ಕಟ್ಟದಿತ್ತಿದೆ. ಪರ್ವ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ಗುರುವಾರ ನಡೆತದೆ. ಉಳ್ಳಾಲ ಸೇನೆರ ಬೈಲ್ದ ಶ್ರೀ ಒಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿನ ದೈವಸ್ಥಾನನು ಪಿರ ಕಟ್ಟದಿತ್ತಿದ್ದು ಪರ್ವ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಕಾರ್ಯಗಳು 3 ದಿನ ನಡೆತದೆ. ಗುರುವಾರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ಅಟನೆ ಮಲ್ತಿತ್ತೇರು. ವೇದಮೂರ್ತಿ ವಾಮಂಜೂರು ಅನಂತ ಉಪಾಧ್ಯಾಯರ್ನ ದುಂಬಾಳ್ತೇಡು ಉಳ್ಳಾಲ ಅವಳಿಯ ಶ್ರೀ ಉಳ್ಳಾಲ್ದಿ ಧರ್ಮರಸೇರ್ನ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀ ದೇವಮೂಲ್ಯಣ್ಣೆ ಎತ್ತಿದ್ದು ಧಾರ್ಮಿಕ ಕಾರ್ಯಗಳು ಶುರುವಾಂಡು. ಪ್ರತಿಷ್ಠಾ ಹೋಮ ಗಣಪತಿ ಹೋಮ ನಡಪಾದು ದೈವಲಿನ ಪ್ರತಿಷ್ಠೆ ಮಲ್ತೇರು. ಕಲಶ ಮೈಪೆರೆ ಶುರುವಾದ ಅಕೇರಿಗೆ ಬ್ರಹ್ಮಕಲಶದ ತೀರ್ಥ ಮೈತೇರು.
ತಂಬಿಲ ಪರ್ವ ಪೂಜೆ ಕರೆತಿದ್ದು ಭಕ್ತರಿಗೆ ಉಪು ಪ್ರಸಾದ ಸೇವೆ ನಡೆತಂಡು ಊರ ಪರವೂರ ಭಕ್ತರು ಉಳ್ಳಾಲ ಉಳಿಯ ಶ್ರೀ ಉಳ್ಳಾಲ್ದಿ ಧರ್ಮರಸೇನ ಕ್ಷೇತ್ರದ ಭಕ್ತರು ಇತ್ತದು ದೈವರಿನ ಇಂಬುನ ಟೊಂಡಿರು ಶ್ರೀ ಒಳಚಿಲ್ತಾಯ ವ್ಯಾಘ್ರ ಚಾಮುಂಡಿ ಬೊಕ್ಕ ಪರಿವಾರ ಶಕ್ತಿರಿನ ದೈವಸ್ಥಾನ ಉಳ್ಳಾಲ ಸೇನೆರ ಬೈಲ್ದ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಶ್ರೀಕಾಂತ್ ಅರಸುಬಿತ್ಲು ಒತ್ತು ಗುರುಕಾರ್ಲು ವಿಶ್ವನಾಥ ಬಂಗೇರ ಬೊಕ್ಕ ಭಗವನ್ ದಾಸ್ ಉಳಿಯ ಪ್ರಧಾನ ಕಾರ್ಯಂತಿರು ಭಾಸ್ಕರ ಸೇನೆರ ಬೈಲು ಜೊತೆ ಕಾರ್ಯಂತಿರು ಧೀರಜ್ ಕುಮಾರ್ ಬಂಡಿಕೊಟ್ಟಿಯ ಬೊಕ್ಕ ಸುದೀಪ್ ಉಳ್ಳಾಲ ಪಣವದ ಅಧಿಕಾರಿ ರಾಜೇಶ್ ಪುತ್ರಾನ್ ಜೊತೆ ಅಧಿಕಾರಿ ರೇಷ್ಮಾ ಜಗದೀಶ್ ಸೇವಕರ್ತಿರು ಕಬೀರ್ ರಾಜ್ ಕಿನರ ಬೆತ್ಲು ಬೊಕ್ಕ ಚೇತನ್ ಕಲ್ಲಡ್ಕ ಉಪ್ಪುಗುಡ್ಡೆ ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ರಾಜೇಶ್ ಉಳಿಯ ಕಾರ್ಯಗುರುಕಾರ್ಯರು ನಿತಿನ್ ರಾಜ್ ಬಂಡಿಕೊಟ್ಟಿಯ ಪ್ರಧಾನ ಕಾರ್ಯಂತಿರು ವಿಶ್ವನಾಥ ಬಂಗೇರ ಬೊಕ್ಕ ಮಾತ ಪದಾಧಿಕಾರಿಗಳು ಮರ್ಯಾದಿ ಸಲಹೆಗಾರರು ಸದಸ್ಯರಿ ಪೊರ್ತುಡಿತೀರು ಕುಡ್ಲ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನ ಮಾರ್ಗದ ಕದ್ರ ಮಾರ್ಗದ ಅಮೀನ್ ಕುಟುಂಬ ಕಂಚಿದೀಪಾಲೆ ಮೂಲಸ್ಥಾನಗಳು ಗುರುವಾರ ರಾತ್ರಿ ವೈದ್ಯನಾಥ ಸಾರಾಳ ಜುಮಾದಿ ಬಂಟಬೊಕ್ಕ ಅಣ್ಣಪ್ಪ ಪಂಜೂರಿನ ನೇಮ ನಡೆತದೆ. ಕುಡ್ಲ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನದ ಮಾರ್ಗದ ಕದ್ರ ಗ್ರಾಮದ ಕಂಚಿದೀಪಾಲೆ ಮರ್ಲು ಜುಮಾದಿ ಬೊಕ್ಕ ಪರಿವಾರ ದೈವಲು ಬೊಕ್ಕ ಅಮೀನ್ ಕುಟುಂಬದಕ್ಕಿನ ಕಂಚಿದೀಪಾಲೆ ಮೂಲಸ್ಥಾನದ ನಿಲೆಟ್ ಮರ್ಲು ಜುಮಾದಿ ಮೈಸಂದಾಯ ಬೊಕ್ಕ ಪರಿವಾರ ದೈವರಿನ ನೇಮ ನಡಪಾದು ಎರಡನೇ ದಿನ ಗುರುವಾರ ರಾತ್ರಿ ಅಮೀನ್ ಕುಟುಂಬ ಕಂಚಿಪಾಲೆ ಮೂಲಸ್ಥಾನ ದೈವಲಾಯನ ವೈದ್ಯನಾಥ ಸಾರಾಳ ಜುಮಾದಿ ಬಂಟ ಬೊಕ್ಕ ಅಣ್ಣಪ್ಪ ಪಂಜುರಿನ ನೇಮ ನಡತಂಡು ಕದ್ರ ಗ್ರಾಮದಕ್ಲು ಪರ ಊರ್ದಕ್ಲು ಕದ್ರ ಕಂಚಿದೀಪಾಲೆ ಮೂಲಸ್ಥಾನ ಅಮೀನ್ ಕುಟುಂಬದಕ್ಲು ನೇಮ ತುದ್ದು ಬೂಲಿಲ ತಂದು ದೈವಲಿನ ಇಂಬುಣ ಟೊಂಡಿರು.
ತಾಲೂಕು ಉಜಿರದ ಖಾಸಗಿ ಕಾಲೇಜ್ ಕಲ್ತೊಂದಿತ್ತು ಹಾಸ್ಟೆಲ್ ರಿತ್ತಿನ ದೀಕ್ಷಿತ ಪಂಪ್ನ ಜವಂದಿ ತೋಜಂತೆ ಐನ ಬಗೆಟ್ ಬೆಳ್ತಂಗಡಿ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೀರಿ. ಬೆಳ್ತಂಗಡಿ ತಾಲೂಕು ಉಜಿರದ ಖಾಸಗಿ ಕಾಲೇಜ್ ಕಲ್ಪನ ಪೊಣ್ಣು ತೋಜಂದೆ ಐನ ಬಗೆಟ್ ಬೆಳ್ತಂಗಡಿ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು. ತೋಜಂದೆ ಐನ 18 ವರ್ಷ ಪ್ರಾಯದ ದೀಕ್ಷಿತ ಹಾಸ್ಟೆಲ್ ಕಲ್ತೊಂದಿತ್ತಲು. ಹಾಸ್ಟೆಲ್ ಇಲ್ಲಡೆ ಎಂದು ಪೋಯಿನಾಲು ಇಲ್ಲಡೆ ಪೋವಂದೆ ಸಂಬಂಧಕ್ಲಿನ ಇಲ್ಲಡೆಲ ಪೋವಂದೆ ತೋಜಂದೆ ಆತಲೆಂದು ದೂರು ತಿರಿಪಾದಿರು. ಮಗಳ ತೋಜಂದೆ ಐನ ಬಗೆಟ್ ಅಮ್ಮೀರು ಬೆಳ್ತಂಗಡಿ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ದಿತ್ತು. ಪೊಲೀಸರು ಕೇಸ್ ಪಾಡ್ದಿರು. ದೀಕ್ಷಿತನ ಬಗೆಟ್ ಎರೆಕಾಂಡಲ ತೀರಿದು ಬತ್ತನ ಬೆಳ್ತಂಗಡಿ ಪೊಲೀಸರಿಗೆ ಮಾಹಿತಿ ಕೊರಿಯರೆ ಕೇಂಡುಂದಿರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಹೊಸ ರಿಜಿಸ್ಟ್ರಾರ್ ಆದ ಅನ್ವಯಿಕ ಸಸ್ಯಶಾಸ್ತ್ರ ವಿಭಾಗದ ಪ್ರಾಧ್ಯಾಪಕರು ಡಾಕ್ಟರ್ ರಾಜಕೃಷ್ಣ ಚಳ್ಳಣ್ಣನವರು ಗುರುವಾರ ಅಧಿಕಾರದ ತೊಂದಿರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಹೊಸ ರಿಜಿಸ್ಟ್ರಾರ್ ಆದ ಅನ್ವಯಿಕ ಸಸ್ಯಶಾಸ್ತ್ರ ವಿಭಾಗದ ಪ್ರಾಧ್ಯಾಪಕರು ಡಾಕ್ಟರ್ ರಾಜಕೃಷ್ಣ ಚಳ್ಳಣ್ಣನವರು ಗುರುವಾರ ಅಧಿಕಾರದ ತೊಂದಿರು. ಸರ್ಕಾರದ ಅಧಿಸೂಚನೆದಂಚ ಕುಲಸಚಿವರದೆತ್ತಿನ ಪ್ರೊಫೆಸರ್ PL ಧರ್ಮ ಹೊಸ ಕುಲಸಚಿವರಿಗೆ ಅಧಿಕಾರ ಬುಡ್ದುಕೊರಿಯರು. ಪ್ರೊಫೆಸರ್ PL ಧರ್ಮ ಕುಡ್ಲ ವಿಶ್ವವಿದ್ಯಾನಿಲಯದ ರಾಜ್ಯಶಾಸ್ತ್ರ ವಿಭಾಗದ ಪ್ರಾಧ್ಯಾಪಕರಾದ ದುಂಬರಿದ್ದೀರು. ಅನ್ವಯಿಕ ಸಸ್ಯಶಾಸ್ತ್ರ ವಿಭಾಗದ ಗುರ್ಕಾರ್ಲಿನ ಜವಾಬ್ದಾರಿನ ಸಹಾಯಕ ಪ್ರಾಧ್ಯಾಪಕರು ಡಾಕ್ಟರ್ ಎ ರಮೇಶ್ ದೆತೊನೆರೊಲ್ಲೇರು. ಬಂಟ್ವಾಳ ತಾಲೂಕು ಉಳಿ ಗ್ರಾಮದ ಕಕ್ಕೆಪದವು ಶ್ರೀ ಕಡಂಬಿಲ್ತಾಯ ಕೊಡಮಣಿತಾಯ ದೇವಸ್ಥಾನ ಬ್ರಹ್ಮಬೈದರ್ಕಳ ಗರುಡಿಡು ಅಂಗಾರೆ ಶುರುವಾಯಿನ ವರ್ಷಾದಿ ಜಾತ್ರೆಡು ಗುರುವಾರ ರಾತ್ರಿ ಬ್ರಹ್ಮಬೈದರ್ಲಿನ ನೇಮ நடத்தது. ಅಜುಪತ್ತಾಜಿ ಮೂಲ ಗರುಡಿ 33 ತಾವು ಸೇರ್ದು ತುಳು ನಾಡ್ಡೋರ್ಮೆಡು ಇರ್ನುತ್ತ ಅಜುಪೊಡ್ದಿಚ್ಚ ಬ್ರಹ್ಮಬೈದರ್ಲೆ ಗರುಡಿಲಿಡು ಬೆರ್ಮಿರು ಬುಕ್ಕ ಬೈದರ್ಲಿನ ಆರಾಧನೆ ನಡೆದು ಸತ್ಯುಡು ಬತ್ತನಕ್ಲೆಗೆ ತಿಗಲಿಡು ಸಾಧಿಕೊರುವ ಅನ್ಯಡು ಬತ್ತನಕ್ಲೆಗೆ ಸುರಿಯೋಡು ಸಾಧಿಕೊರುವ ನಂಬುನಕ್ಲೆಗೆ ಇಂಬು ಕೊರುವ ಸತ್ಯ ಗೆಂದಾದು ಕೊರುವ ಒಂದು ಆನಿದ ಕಾಲಡು ತಿರಿಪಾದನ ಕೋಟಿ ಚೆನ್ನೇರು ಅಕ್ಲಿನ ಪಾತಿರ ಪೊಟ್ಟ ಒಂದಂಚ ಸತ್ಯ ಕಾತೊಂದು ಬತ್ತನ ಕಾಣಿಕದ ಪುರುಷರಾದುಳ್ಳೇರು. ಬಂಟ್ವಾಳ ತಾಲೂಕು ಉಳಿ ಗ್ರಾಮದ ಕಕ್ಕೆಪದವು ಶ್ರೀ ಕಡಂಬಿಲ್ತಾಯ ಕೊಡಮಣಿತಾಯ ದೇವಸ್ಥಾನ ಬ್ರಹ್ಮಬೈದರ್ಕಳ ಗರುಡಿಡು ಅಂಗಾರೆ ಶುರುವಾಯಿನ ವರ್ಷಾದಿ ಜಾತ್ರೆಡು ಗುರುವಾರ ರಾತ್ರಿ ಬ್ರಹ್ಮಬೈದರ್ಲಿನ ನೇಮ நடத்தது. ಬೈದೂರ್ಲಿ ಗರಡಿ ಜತ್ತಿತು ನೇಮ ಬೈದೇರ್ಲ ದರ್ಶನ ಬಿಡಿಮರದ ಪ್ರದರ್ಶನ ಮಾನಿಬಾಲೆ ನೇಮ ಶುಕ್ರವಾರ ಪುಲ್ಯಕಾಂಡೆ ಬೈದೇರ್ಲಿ ಸೂರ್ಯಪಾಡುನೆತ ಒಟ್ಟುಗು ಗರುಡಿ ನೇಮ ಅಕೇರಿಯಾಂಡೆ. ಕ್ಷೇತ್ರದ ಅಸ್ರಣ್ಯರು ರಾಜೇಂದ್ರ ಆರ್ಮುಡತಾಯ ಮುಕ್ತೇಶ್ವರರು ರಾಜವೀರ ಜೈನ್ ಯಾನೆ ತಿಮ್ಮಯ್ಯ ಕೊಂಡಾಲ ಬಾರ್ದಾರದ ಗುತ್ತು ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಮಾಯಿಲಪ್ಪ ಸಾಲಿಯನ್ ಪ್ರಧಾನ ಕಾರ್ಯಂತರ ಡಿಕಯ್ಯ ಕುಲಾಲ ಪಣವದ ಅಧಿಕಾರಿ ಚಂದ್ರಶೇಖರ ಕೆ ಉಚ್ಚಯ ಸಮಿತಿ ಗುರ್ಕಾರ್ಯರು ವಿಶ್ವನಾಥ ಸಾಲಿಯನ್ ಉಳಿ ಯುವಕ ಮಂಡಲದ ಗುರ್ಕಾರ್ಯರು ಸನತ್ ಕುಮಾರ್ ಬೊಕ್ಕ ಮಾತ ಪದಾಧಿಕಾರಿಗಳು ಸದಸ್ಯರು ಊರ ಪರ ಊರ ಜನಮಾಣಿಲು ನೇಮತುದು ಬ್ರಹ್ಮ ಬೈದೇರ್ಲಿನ ಇಂಬುನಟ್ಟೊಂಡೇರು. ಕೊಡಲ ಉರುವ ಅಶೋಕನಗರದ ಬಿರುವೇರು ಸಂಘದ ಉರೋದ ಅಶ್ವಥ ಕಟ್ಟಿನ ಸಜ್ಜಿ ಮಲ್ತು ಕಟ್ಟದಿತ್ತು. ಶನಿವಾರ ಕಾಂಡೆ ಅಶ್ವಥ ಪೂಜೆದ ಒಟ್ಟುಗೂ ಉದೀಪನ ಮಲ್ಪುವೆರು. ಸತ್ಯನಾರಾಯಣ ಪೂಜೆ ಶನಿ ಪೂಜೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಪೀಠ ಉದೀಪನ 11 ಗಂಟೆಗೆ ಸಭಾಲಿ ಸಾಟಣೆ ಮಲ್ತದನೆಂದು ಪ್ರಕಟಣೆ ತಿರಿಪಾದಿರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಲಾತು ಸುದ್ದಿ ಬಕ ಮನರಂಜನೆಗೆ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ 24/7 ಸೊಮ್ಮೆಲು.